ಪ್ರದೀಪ್ ಒಂಜಿ ಲೆಟ್ರ್ ಉಂಡು ನಾನು ಬೇಗ ಚೂರು ಪೋರ್ ಆಯ್ತು. ಓಕೆ ಓಕೆ ಬಾಯ್. बोलो अंदा सरी सरी ನಾನು ಬೀಚಿರಲ್ಲ ಬಲ ಬಲ ಬಾಯ್. ಮೋಕೆದ ಮಗಕ್ಕೆ ದಾನೆ ಮಗ ಎಂಚೊಲ್ಲ ನೀನನ್ನು ತೂವಂದೆ ಸುಮಾರು ವರ್ಷನೇ ಆಡತ್ತೆ ಮಗೆ ಮುರಾಣಿ ನಿತ್ತಂಡದ ನಾರಾಯಣನ ಎಲ್ಲಿಯ ಮಗಿ ಮಹೇಶ್ ಊರಿಗೂ ಬತ್ತಿತ್ತಿ ಆಯ ನಿನ್ನ ಒಟ್ಟಿಗೂ ಕೆಲಸ ಮನ್ಪೆಗೆತ ಆಯ ನಿನ್ನ ಆಫೀಸ್ದ ಅಡ್ರೆಸ್ ಕೊರಿಯ ಮಗ ಫೋನ್ ನಂಬರೆಲ್ಲ ಕೊರಿದಿತ್ತಿ ನೀಕೊಂದೆರಡು ಸತಿ ಫೋನ್ ಮಂತಿತ್ತೆ ದಾದ ಅಂದ್ ಗೊತ್ತಿಚ್ಚಿ ನೀಕೆ ತಾಗಿದಿ ತೋಜೋರು ಅಂಚಿ ಕಾಕದಿ ನೀಕು ತಿಕ್ಕು ಪನ್ಪುನ ನಂಬಿಕೆ ದುಬಾರಿ ಒಂದುಲ್ಲೆ ಈ ಮದಿನ ಒಂದುಲ್ಲಗೆತ ನಿಶ್ಚಯಾಗಿ ದಾನೆ ಬೈಚರು ಪಂದು ಮಹೇಶ್ ಕೇಂದಿ ಯಾ ನೈಕ್ ಆತು ದೂರ ಊರಿಯಾಗಿ ಬರಿಯ ರಾಪು ಜತ ಅಂಚ ಬೈಜಿ ಪಂಡೆ ನಿನಡ ಕೇಂದ್ರಲ ಈಲ ಪನ್ನ ಎಡ ಅಂಚನೆ ಮುರನಿ ಶಾಲೆಗೆ ಪೋಂದಿತ್ತಲೆ ಕಾಪುಂಡು ಇತ್ತೆ ಮದಿನದ ಪ್ರಾಯಗಳ ಬತ್ತತ ಎಂಕಿ ಇತ್ತೆಲ್ಲ ನೆನಪುಂಡು ಈ ಕಾಲೇಜ್ ಮುಗಿತದು ಎಂಕ್ ಮಲ್ಲ ಕಂಪನಿಡು ಬೇಲೆ ಆಂಡು ಪಂತಿನ ನೀಕು ಬೇಲೆ ತಿಕ್ಕನ ಎಂಕ್ಲೆಗ್ ಮಸ್ತ್ ಖುಷಿ ಇತ್ತಂಡು ಆಂಡ ಬೇಲೆ ದೂರದ ಊರುಡು ಪನ್ಪುನ ಎಂಕ್ಲೆಗ್ ಆತೆ ಬೇಜಾರಲ ಆದಿತ್ತಂಡು ಒಂಜಿ ದಿನಲ ಎಂಕ್ಲೆನು ಬುಡ್ದು ಕುಳ್ಳುದಿತ್ತನ ಅತ್ತ ತಾಯಿ ಎಂಕ್ಲೆಗ್ಲ ಒಂಜಿ ಕಲಿಗೆ ಕಣ್ಣದು ತೋಜಿಜಿಂದ ದಾದ ಪೂರ ಒಂದಿತ್ತಂಡು నేను ಎಂಚ ದೂರದ ಊರಿಗೆ ಕಡಪುಣ್ಣೆ ಮಸ್ತ್ ಯೋಚನೆ ಮಂತ ಈ ಕಲ್ತನ ಪಡಿಪುಗು ಮೂಳು ಊರುಡು ದಾದ ಬೇಲೆ ತಿಕ್ಕೊಂಡು ಬುಕ್ಕ ಈ ಮೂಜಿ 4 ತಿಂಗಳಿಗೂ ಬತ್ತು ಪೋಂದು ಉಪ್ಪತ್ತ ಪಂಡದು ಮನಸ್ಸಿಗೆ ಸಮಾಧಾನ ಮಂತೊಂದು ನೀನನ್ನು ಪೋದು ಬಲ ಅಂದು ಇಂಕುಳು ಪಂಡ ಹೊರ ಪೋದು ಮೂಜಿ ತಿಂಗಳಿಗೂ ಬತ್ತ ಬುಕ್ಕೊರ ಈ ಬಣ್ಣಗ ನಿನ್ನ ಅಮ್ಮಗ ಉಸರಿಜ್ಜಂದೆ ಆಡು ಹಾಲು ನಿನ್ನನ್ನು ಬುಡುದು ಇತ್ತಿನಾಲೆ ಹತ್ತತ ಎತೆ ಪತ್ತೆಯಲು ತೋಜೋಡು ಅಂಚ ಪಜೆಕ್ ಬೂರಿನಾಲು ಬುಕ್ಕ ಲಕ್ಕಿ ನೆನೆ ಇಜ್ಜಿ ಮಗ ಅಲೆಗೊಂಜಿ ಆಸೆ ಇತ್ತು ಕಡೆ ಕಾಲಡು ನಿನ್ನೊರ ಮೋನೆ ತೂಡು ಪಂಡುದು ನೀಕು ಪಂಡುದಿತ್ತೆ ಇವರ ಬಲ ಅಂದು ಈ ಬತ್ತ ಬಣ್ಣಗ ತಡ ಆದಿತ್ತು ನಿನ್ನನ್ನು ತೂಪಿನ ಭಾಗ್ಯ ಅಲೆಗಿಜ್ಜಂಡು ಹಾಲು ನಿನ್ನ ಸಾಧಿನೇ ತೂಂಡು ಕಣ್ಮುಚ್ಚಿ ಅಲು ಅಂಚ ಬತ್ತು ಪೋಯಿನೇ ಐದು ಬುಕ್ಕ ನಿನ್ನ ಮೋನೆಯನ್ನು ತೂತುಜಿ ಹಾಲು ಪೋಯಿನಿರ್ದು ಬುಕ್ಕ ಉರಿಯಾತ ಮಸ್ತ್ ನೆನಪ ಒಂದಿತ್ತು ಮಗ ನಿನ್ನ ಹೊರಪಿದಾಡಿ ನೀನನ್ನು ತೂಡು ಪಂಡುದು ಭಾಷೆಲ್ಲ ಗೊತ್ತಿಚ್ಚಿ ಬುಕ್ಕ ಆತು ದೂರ ಬರೋಡತ ಅಂಚೆ ಬರಿಯರಾಯಿಚಿ ನಾನು ಈ ಬರುವ ಪಂದು ನಿನ್ನ ಸಾಧಿನೆ ತೂವೊಂದು ಸುಮಾರು ವರ್ಷನೇ ಆ ಒಂದು ಬತ್ತನು ಇತ್ತೆ ಬೇಲೆಗೆ ಇಂಕ ಪೋಯಾರ ಒಂದಿಚ್ಚಿ ಇಂಚಿಪ ಕತ್ತಲೆಗೆ ಪಿದ ಹಿಡಿದಾತನ ಶಬ್ದ ಆಂಡು ಪಂದು ತೂವೆರ ಪೋನಾಗ ಬೂರಿಯ ಮಗ ಐದು ಬುಕ್ಕ ಎಡತ್ತ ಕಾರುಂಜಿ ಸರಿ ಬರ್ಪುಜಿ ಬುಕ್ಕದಲ್ಲ ಸಮಸ್ಯೆ ಇಜ್ಜೆಂಕ್ ಅಮ್ಮ ಪೋಯಿನಿರ್ದು ಬುಕ್ಕ ಅಡಿಗೆ ಯಾನೆ ಮಂತೊಂದಿತ್ತೆ ಇತ್ತೆ ನಮ್ಮ ಮಿತ್ತ ಇಲ್ಲದ ಶ್ಯಾಮಲ ಮಧ್ಯಾಹ್ನದ ಒನಸು ಕೊರ್ಪಳು ಒಂತೆ ಒಂಡುದು ಐಟು ಒಂತೆ ಕತ್ತಲೆದು ಇದು ಉಲ್ಪೆ ಬುಲ್ಪುಗೆ ಕಾತದಲ್ಲ ಬಡವಿಚ್ಚಿ
ಪ್ರಾಯಲ ಅಂಡತ ಅಂಚೆ ಖರ್ಚಿದಾಲ ಇಜ್ಜಿ ಮಗ ಇಂಕೆ ನನ್ನ ಏತು ವರ್ಷ ಬದುಕದು ಊರಿವೆ ಪಂದು ಗುತ್ತಿಚ್ಚಿ ಒಂಜಿ ಆಸೆ ಮಗ ನಿನ್ನ ತರೆಕೆ ರಡ್ಡ ಅಕ್ಷತೆ ಪಾಡೋಡು ಪಂಡದು ಅಮ್ಮ ಇತ್ತದೋಳು ನಮ್ಮೂಲೆ ಊರುಡೆ ಮದಿಮೆ ಮಲ್ತುದು ಇತ್ತ ಇನ್ನು ಪೂರ ಪಾತೆರ್ದು ದಾಲ ಪ್ರಯೋಜನ ಇಜ್ಜದ ನಿಕ್ ಸಾಧ್ಯ ಅಂಡ ನಿನ್ನ ಮದಿಮೆ ಕೊರಲೆ ತಪೋ ರಡ್ಡು ದಿನ ಉಂತದು ಬುಕ್ಕ ಊರಿಗೆ ಬರ್ಪೆ ಮಗ ಎಂಕು ಊರು ಇತ್ತಿಲೆ ಕಲ್ಪ ಒಂದು ನಿಕ್ ಓಲಂಡಲ ಮದಿಮೆದ ಗೌಜಿಡು ಬರಿಯರ ಐದಿನ ತೊಂದರೆಂಜಿ ಮದಿಮೆ ಐ ಬುಕ್ಕ ನಿಕ್ಲಿನ ಕಂಡೆನಿ ಬಿಡುತ್ತಿನ ಫೋಟೋ ಒಂಜಿ ಕಡಪುಡ್ಲ ಒಂಜಿ ಉಪ್ಪಡು ನಮ್ಮ ಇಲ್ಲಲು ಬೆತೆದಲ್ಲ ಇಜ್ಜಿ ಮಗ ಕುಸಿಟ್ಟು ಉಪ್ಪುಲ ಎನ್ನ ಮಂಡೆ ಬೆಚ್ಚ ಮಲ್ಪೊರ್ಚಿ ಹಲೋ ಹಲೋ ಓಲಾ ಯಾ ಬರೋಂದಿಲ್ಲ ಈ ಬರುಚ್ಚವ ಊರು ಬಂದಿಲ್ಲ ನಾನು ಬರ್ತೇನೆ ಕಾಲ್ ಮಾಡ್ತೀನಿ ಪೂರ ಬಂದ್ಬಿಟ್ಟು ಓಕೆ